ಹಲೋ ಹಾಯ್ ಮಾತೆರ್ಲ ಎಂಚೊಲ್ಲರು ಯಾನಿತ್ತೊಂಜಿ ಟೊಮೆಟೊದ ರಸಂ ಮಲ್ತೊಂದುಲ್ಲೆ. ಐಕ್ ಟೊಮೆಟೊನ ಬೇಯ್ಪಾವೆ, ಒಂಜಿ ಮೂಜಿ ಟೊಮೆಟೊನ ಬೇಯ್ಪಾವೆ. ತುಲೆ ಒಂದು ಮೂಜಿ ಟೊಮೆಟೊ ಬೇಯ್ಪಾವೆ. ಐಡ್ದ್ ಬೊಕ್ಕ ಅವೇನು ರಸಂ ಮಲ್ಪುವೆ. ಐತ ರೆಸಿಪಿ ನಿಕ್ಲೆ ತೋಜವೆ. ಬೇಯ್ಪಾದ್ ಕಡೆದು ಪತ್ತೊಂದು ಬರ್ಪೆ ಇತ್ತೆ ನಿಕ್ಲೆ. ಬೇಯ್ಪಾದ್ ಕಡೆದು ಪತ್ತೊಂದು ಬರ್ಪೆ. ಎನ್ನ ಮಗೆ ಪಿದಾಯಿ ಪೋದು ಬತ್ತೆ ಎಲ್ಲಿ ಟೊಮೆಟೊ ಬೇಯ್ಪಾದ್ ಕಡೆದು ಬತ್ತ. ಮೂಜಿ ಟೊಮೆಟೊ ಉಂಡು, ಯಾನ್ ಮೂರ್ದಿತ್ತೆ ಇಂಗೆ ನೆನಪುದಂತೆ, ಅಂಚಾದ್ ಮೂರ್ದಿತ್ತೆ ಕಡೆದು ಪತ್ತೊಂದು ಬರ್ಪೆ ಇತ್ತೆ. ಅದ ಮುಟ್ಟಾಗ್ ನಿಗುಲ್ಲ ತೂವ ತೂಲೆ. ಟೊಮೆಟೊ ಕಡೆದು ಬತ್ತೊಂದು ಬರ್ಪೆ. ಆ ಟೊಮೆಟೊ ರಸಂ ಸಿತಾಗ್ ಕೆಮ್ಮಾಗ್ ಮಾತ ಐಕ್ಲ ಲಾಯ್ಕಂಡು ಎಡ್ಡೆ ಮುಂಚಿ ಬೊಕ್ಕ ಅವು ಮಾತ ಪಾಡ್ ಗುದ್ದುದು ಮಲ್ಪಿನ ರಸಮ್. ನಿಗಲ್ ತೂಲೆ, ನಿಗಲ್ಲ ಸಪೋರ್ಟ್ ಮಲ್ಪಲೆ ಟೊಮೆಟೊಗ್. ಎನ್ನ ಮಗೆ ಪಿದೈ ಪೋದು ಬತ್ತೆ ಬತ್ತಿನ ಇತ್ತೆ ಪಾತೆರೊಂದುಲ್ಲೆ. ಇಲ್ಲೇ ಟೊಮೆಟೊದ ರಸಮ್ದ ತೂಪೆ. ಎನ್ನ ಗಂಜಿ ಒಯ್ಯೊಂದುಂಡು ತುಲೆ. ಟೊಮೆಟೊ ರಸಮ್ ಇಂಚ ಮಲ್ಪುನ ನಿಗ್ಲೆ ತೋಜವೆ. ತೋಜದೆ ನವೀನ ನಿಗಲ್ಲ ಅಂಚೆನೆ ಟ್ರೈ ಮಲ್ಪಲೆ. ಕೆಮ್ಮಾಗ್ ನಿಗಲೆ ಸಿತ ಇಂಚಿನ ಇತ್ತಂಡ ಲೈಟ್ ಕಮ್ಮಿ ಆಪುಂಡು. ತೂಲೆ, ಶಾರು ಸಬ್ಸ್ಕ್ರೈಬ್ ಮಲ್ಪಲೆ, ತೂದು ಕಮೆಂಟ್ ಮಲ್ಪಲೆ. ಟೊಮೆಟೊ ಬೈಪಾದ್ ಕಡೆದು ಪತ್ತೊಂದು ಬರ್ಪೆ. ತುಲೆ ಯಾನ್ ಮುಂದೆ ತೋಪು ದೀತೆ. ಟೊಮೆಟೊ ಕಡೆ ಒಂದು ಬತ್ತೆ ಪೇಸ್ಟ್ ಮಲ್ತ ಮತ್ತೆ ಬೊಕ್ಕ ಇಂಗುಲ ಪಾಡೋಡು. ಒಂಚೂರು ಖಾರದ ಪೊಡಿ ತಂದೆ, ಒಂಚೂರು ಕಂದು ಒಗ್ಗರಣೆಗೆ, ಒಂದು ಪೂರ ಒಗ್ಗರಣೆಗೆ ನೀರುಳ್ಳಿ ಇಜ್ಜಿ ಕಾಯಿ ಮಿಂಚಿ ಹಿಂಗ್ ಪೂರ ಒಗ್ಗರಣೆಗೆ ಒಂದು ಒಂದು ಲಾಯ್ಗ್ ಗುದ್ದುದು ಬತ್ತತ್ತೆ ಎಡ್ಡೆ ಮುಂಚಿ ಲವ್ಲ ಅದಾಯ ಗೊತ್ತುಂಡ. ಒಂಚೂರು ಸಿತಾಕು ಕೆಮ್ಮಗ್ ಮಾತ ಎಡ್ಡೆ ಹಾಕೊಂಡು ರಸಮು ಉಣಸುಗಳ ಎಡ್ಡೆ ಉಂಡು. ವೈಟ್ ರೈಸ್ಗೆ ಒಂದು ಎಣ್ಣೆ ಪಾಡಿಯ ತುಲೆ. ಎಣ್ಣೆ ಪಾಡಿಯ, ಎಣ್ಣೆ ಪಾಡ್ದೆ ಬೊಕ್ಕ ಮುಂಚಿ ಪಾಡಿಯ, ಕಡಿ ಭತ್ತ ಪೂರ ಪಾಡಿಯ. ಒಂದು ಐಟ ಮಸಾಲೆ ಎಲ್ಲ ಪಾಡುವೆ. ಗುದ್ದಿನ ಮಸಾಲ ಎಡ್ಡೆ ಜೀರಿಗೆ ಜೀನ ಮತ್ತು ಗುದ್ದಿ ಬಂದು ತುಯ್ಯಾದೆ ಜೀರಿಗೆ ಜೀರಿಗೆ ಪಕ್ಕ. ಹಾಂ, ನೋ ನೋ ನೋ, ಜೀರಿ ಬೆಳ್ಳುಳ್ಳಿ ಎಡ್ಡೆ ಮುಂಚಿ ಜೀರಿಗೆ ಗುದ್ದಿಯ. ಪುಳಿಯ ನೈಕೆ ಪಾಡಿಯ. ಪುಳಿ ಪಾಡೋಡೆ ರಸಮಗು ಈಜಿಂದ ಎಡ್ಡೆ ಆಪುಜಿ. ಒಂದು ಲಾಯ್ಕ್ ಫ್ರೈ ಆವಡು. ಫ್ರೈ ಆಯ್ಬೊಕ್ಕ ಮುಂಚಿತ ಪೊಡಿ ಪಾಡ್ದೈಕ್ ಮುಂಚಿತೆಲ್ಲ ಪಾಡಿಯ ಉಲ್ಲ ಲಾಯ್ಕ್ ಫ್ರೈ ಆವಡು. ಏ ಏ ಏ ಏ ಟೊಮೆಟೊ ಪಾಡಿಯ. ಅಣ್ಣೆ ಉಲ್ಲೆ ಮೀಯೊಂದುಲ್ಲೆ, ಅಣ್ಣೆ ಮೀಯೊಂದುಲ್ಲೆ. ಒಂದು ಲಾಯ್ಕ್ ಫ್ರೈ ಆವಡು. ಒಂದು ಬೇಯ್ಪಾದ ನಂಗೆ ತುಂದ್ರಿಜ್ಜಿ ಪಜ್ಜಿ ಮುರಿ ಬರ್ಪುಜಿ. ರಸಮ್ ಒಂಜಿ ಬೇಗನೆ ಆಪುಂಡು. ಒಂದು ಹೆಚ್ಚು ಟೈಮ್ ಆಗುಜಿ ರಸಮುಗು. ಒಂದು ಟೊಮೆಟೊ ಬೈಪಾಯಿನ ನೀರು ಇತ್ತು, ಟೊಮೆಟೊ ಬೈಪಾಯಿನ ನೀರು ಒಂದು ಪಾಡ್ಗ ಯಾಯ್ಜುಂದು ನಂಗೆ ನೀ ಪಾಡೋಡು. ಇಂಕ್ ನೀರು ನೀರು ರಸಮ್ ಆವಡು. ಮೈತ ನೀರು ತೆಲೀತ ರಸಮ್ ಆವಡು. ಮಂಜೋಲ್ ಬಾರ್ದಿಜಿ, ಸಾರಿ, ಮಂಜೋಲ್ ಬಾರ್ಜಿಂದ ಕಲ್ಲರೇ ಇಜ್ಜಿ ನಮಕ್. ಸ್ವಲ್ಪ ಮಂಜೋಲು ಮಂಜೋಲು ಪಂಡ ಮಾತ್ರ ಒಂಜಿ ಕೈತ ರುಚಿ ಬರ್ತೀನಿ, ಇದನ್ನ ರುಚಿ ಬರಬೇಕು. ಮಂಜೋಲು ಪುಲ್ಲಿ ಒಂದು ನಾನು ಉಪ್ಪು ಪಾಡೋಡು, ಉಪ್ಪು ಪಾಡುವೆ. ಸೋಪು ಕೊಜ್ಜಿ ಹೊಡ್ಬೇಕ. ಇನ್ನು ಟೊಮೆಟೊ ರಸಮ್ ಒಂದು ಸಿಂಪಲ್ದ ರಸಮ್. ರುಚಿಗೆ ತಕ್ಕ ಉಪ್ಪು ಉಪ್ಪು ಇಂಗ್ ಲಾಯ್ ಕೊದ್ದಿಯಾಡು. ಸಾರಿ, ಇಂಗು ಪಾಡ್ದುಜಿ, ಸಾರಿ. ಇಂಗು ಪಾಡ್ರೆ ನೆಂಪೆ ಇಜ್ಜಿ ಇಂಕ್. ಚೂರು ಅದೇಗೆ ಪಾಡುವೆ, ಪರಿಮಳ ಬರ್ಪುಂಡು. ಇಂಗು ಚೂರು ಪಾಡಿಯ, ಇಂಗು ಚೂರು ಪಾಡಿಯ. ಅದೇಗೆ ಪಾಡೊಡಿತ್ತಿಂಡ ಒಗ್ಗರಣೆಗೆ ಬಾರಿ ಸೊಕ್ಕದ ಪರಿಮಳ ಬರ್ಪುಂಡು. ಇಂಗು ಪಾಡಂದೆ ಮಲ್ಪು ಲಾಯ್ಕ್ ಉಂಡು. ಈಗ ತುಯ್ಯರತೆ ಸನ್ವಿತ್ ಗುಡ್ ಮಾರ್ನಿಂಗ್ ಪಲ್ಲೆ. ಗುಡ್ ಮಾರ್ನಿಂಗ್ ಗೈಸ್. ಯಾಕೆ ಬರ್ಪೆ ಶಾಲೆಗಿತ್ತ ಇಂದು ಮತ್ತೆ ಪಾಡೋಡತ್ತ ಒಂದು ಮತ್ತೆ ಇಂಚೇನೇನಾ ಬಟನ್ ಪೂರ ಪಾಡ್ರುಂಡು ಆಯ್ನ ರೆಡಿ ಮಲ್ಪರುಂಡು. ಯಶು ಪಲ್ಲೆ ಗುಡ್ ಮಾರ್ನಿಂಗ್ ಪಲ್ಲೆ. ಗುಡ್ ನೈಟ್ ನೈ ಗುಡ್ ಮಾರ್ನಿಂಗ್. ಗುಡ್ ಮಾರ್ನಿಂಗ್ ಬಲ್ಲೆ. Good morning. ಹಾಂ, ಈಗ ಗುಡ್ ನೈಟ್ ಪನ್ನೊಂದಿಲ್ಲ ತೂಯರತೆ ಎನ್ನ ರಸಂ ರಸಂ ಒಂಜಿ ಅಂಚೆನೆ ನಿಗಲ ಅವರ ಟ್ರೈ ಮಲ್ಪಲೆ. ಬಾರಿ ಸೋಕಾಪುಂಡು. ವೈಟ್ ರೈಸ್ಗಂತೂ ಪನ್ಯ ಅಂಚಿನ ರಸಮ್ ಬಾರಿ ಸೋಕಾಪುಂಡು. ಎಡ್ಡೆ ಮುಂಚಿ ಮತ್ತೆ ಇತ್ತಂಡ ಒಂತೆ ಕೆಮ್ಮಗ ಐಕನೆ ಎಡ್ಡೆ ಅಂಡು. ಅಂಚ ಯಾನ್ ಮಲ್ತೀನಿ. ಯಾನಿದೆ ಸಾಲೆಗ್ ಪೋಂದುಲ್ಲೆ. ಸಾಲೆಗ್ ಬಾಲೆ ಆಯನ ಮಗನ್ ಬುಡ್ರ ಪೋಂದುಲ್ಲೆ. ಮಗನ ಮೊಬೈಲ್ ಒಂದು ಟೀನು ಉಂಡು ನೀನು ನಾನು ತೂನಗ ಉಂಡು. ಅವು ಅಡ್ಡ ಅಡ್ಡ ಬರೊಂದಿತ್ತನು. ಯಾನಿತ್ತೆ ಪೋಂದುಲ್ಲೆ. ತುಲೆ ಪೋಡು ಪಿದಾಡುಂಡನ. ಒರ್ಮ ಗಂಟೆದ, ಒರ್ಮ ಗಂಟೆದ ಇತ್ತೆ ಪೋಡು ಪಿದಾಡುಡು. ನಿಗಳು ರಸಮ್ದ ರೆಸಿಪಿ ತೂಲೆ. ನಿಗಲ್ ಒಂದು ಸರ್ತಿ ಮಲ್ತು ತಿನ್ಲೆ, ಸೂಪರ್ ಆಪುಂಡು. ಯಾನ್ ನಿಗ್ಲೆ ನಾನೊಂಜಿ ವಿಡಿಯೋ ತಿಕ್ವೆ. ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಆಯ್ನಾತ್ ಕಮೆಂಟ್ ಮಲ್ಪರ ಟ್ರೈ ಮಲ್ಪ್ಲೆ. ಲೈಕ್ ಕೊರ್ಲೆ ಪ್ಲೀಸ್. ಎನ್ನ ನೆಡ್ದು ಒಂಜಿ ವಿಡಿಯೋ ಬರ್ಪುಂಡು ಸಾಂಬಾರ್ದ. ಬೊಕ್ಕೊಂಜಿ ವಿಡಿಯೋ ಬರ್ಪುಂಡು. ಇತ್ತ ವಿಡಿಯೋಡು ಪಾಡ್ವೆ. ಸಾಲೆಗ್ ಒರ್ಮ ಗಂಟೆದ ಟೈಮು ಇತ್ತ. ನನ್ನ ಪಿದಾಡೋಡು. ಯಾನ್ ಪಿದಾಡ್ದೆ, ಆಯನ್ ಒಂಚೂರು ಪಿದಾಡ್ ಪೌಡ್ ಲೈಕ್ ಮಲ್ತದು. ನಾನು ಅಂಚಂಡ ನಿಗ್ಲೆಗ್ ನಾನೊಂಜಿ ವಿಡಿಯೋ ತಿಕ್ಕುವೆ. ಬಾಯ್. ಅದ ಮುಟ್ಟಾಗ.